ಹಾಯ್ ಹಲೋ ನಮಸ್ತೆ ಮಾತಾಗಲ ಎಂಚೊಲ್ಲರ ಸಾರಿ ಮಸ್ತ್ ಟೈಮ್ ಆತನ ವೀಡಿಯೋ ಪಾಡಂದೆ ನಾನು ಕನ್ಸಿಸ್ಟೆಂಟ್ ಅದು ಪಾಡೋದು ಬಂದೊಲ್ಲೆ. ಸೊ ಇನಿ ನಮ್ಮ ಜಿಂಜಿ ಕೈಪೆಂಚ ಮಲ್ಪುನ ಪಂತೂದು ಬರ್ಕ ತುಲೆ ಒಂದು ಫ್ರೆಶ್ ಜಿಂಜಿ ಒಂತೆ ಮಸ್ತ್ ಕಿಂಜಲ ಇಜ್ಜಿ ಬಟ್ ಮೀಡಿಯಮ್ ಆದ್ ಕೆಲವು ಮಲ್ಲ ಉಂಡು ಒಂದು 10 ಜಿಂಜಿ ಮೊಟ್ಟ ತಿಕ್ಕದಿನಿ ಎಂಕಲೆಗ್. ಸೊ ಉಂದು ಮಲ್ದಿನಿ ಎಂಕಲ್ನ ಅಮ್ಮ ಆರ್ ನಾನ್ ವೆಜ್ ಕೈಪ್ ಮತ್ತು ಎಡ್ಡೆ ಮಲ್ಪೇರು. ಸೊ ಇನಿ ಅವೆನ್ ಇಂಚ ಸ್ಟಾರ್ಟಿಂಗ್ ಮಲ್ಪುನಗಲೆಗ್ ಅಥವಾ ಫಸ್ಟ್ ಟೈಮ್ ಮಲ್ಪುನಗಲು ಇಂಚ ಮಲ್ಪುನ ಪಂದು ತೂದ್ಬಲ್ಲೆ ಇತ್ತೆ ಒಂಜಿ ಬಾಜನಗು ಒಂತೆ ಉಪ್ಪು ಪಾಡ್ದು ನೀರು ಪಾಡ್ದು ಅವೆನ್ಗೆ ತೊಲ್ಲ ಕ್ಲೀನ್ ಮಲ್ಪೆರೆಗ್ ಬೊಕ್ಕ ಇಂಚ ಕ್ಲೀನ್ ಮಲ್ತಿನ ಜಿಂಜಿನ ಮತ್ತು ಪಾಡ್ರೆಗ್ ಹಾಪುಂಡು. ಸೊ ಕ್ಲೀನ್ ಮಲ್ಪುನು ಇಂಚ ಪಂದ್ ತೂವೊಲಿ ನಿಕುಲು ಫಸ್ಟ್ಗೆ ಅವು ಪಂಡ ಮಸ್ತ್ ಮೆಸ್ಸಿ ಆದಿಪ್ಪುಂಡು ಅಂಚಾರಿಪೋದು ಅಡಿಕೊಂಜಿ ಪ್ಲಾಸ್ಟಿಕ್ ಆವಡತ್ ಬಾರ್ದಿರೆ ಕಟ್ ಮಲ್ತು ಪಾಡೊಲ್ಲೆ. ಸೊ ಲಾಸ್ಟಿಗೆ ಕ್ಲೀನ್ ಮಲ್ತಿನವೇನು ಒಟ್ಟಿಗೆ ದಕ್ಕೆರೆಗ್ ಹಾಪುಂಡು ಒಂಜಿ ಮರದ ಪೀಸ್ಲ ತೂವೊಲಿ ನಿಕುಲು ಅವು ದಾಯಕ್ ಪಂಡ ಜಿಂಜಿದ ಕಾರು ಜಾಸ್ತಿ ಮುಳ್ಳುದ ಲಕ್ಕ ಇಪ್ಪುಂಡು ಅವೆನ್ ಗುದ್ದೊಂಡ್ರೆಗ್. ಸೊ ಐಕ್ಕೋಸ್ಕರ ಅದು ಒಂಜಿ ಮರದ ಪೀಸ್ ಇಜ್ಜಿಡ ನಿಕುಲು ನಿಲಟ್ ಔಟ್ ಸೈಡ್ ಮಲ್ಪುನಾಂಡ ನಿಲಕ್ಲ ಒಂದು ಮಲ್ಪೊಲಿ ಒಂಜಿ ಕಲ್ಲುದಿ ಒಂದು. ಸೊ ಫಸ್ಟ್ಗೆ ಜಿಂಜಿಗೆ ಎತ್ತದ ಐತ ಕಾರು ನಿಂಚ ಕಟ್ ಮಲ್ತೊಲ್ಲೆ ತೂವೊಂದುಲ್ಲರದ. ಸೊ ಕಿಂಜ ಕಾರನ್ನು ಇಂಚ ಕತ್ತಿಡ್ ಕಟ್ ಮಲ್ಪೊಡು ಬೊಕ್ಕ ಮಲ್ಲ ಫಸ್ಟ್ದ ರಡ್ಡ್ ಕಾರು ಉಂಡತ ಅವೆನ್ ಇಂಚ ಇದು ನಿಕುಲು ವೀಡಿಯೋ ತೂವೊಂದುಲ್ಲರದ ಅಂಚ ಕೈಟಿಗೆ ಎಪ್ಪೆರೆಗ್ ಬರ್ಪುಂಡು ಬೊಕ್ಕ ಮಧ್ಯಡಿಂಚ ರಡ್ಡ್ ಪೀಸ್ ಮಲ್ತುಂಡು ಐತ ಮೇನ್ ಕೂಲಿದ ಲಕ್ಕ ಇಪ್ಪುಣತ ಕಾರುಡು. ಸೊ ಅವೇನ ಗುದ್ದುದು ಕ್ಲೀನ್ ಮಲ್ತುಂಡು ಇಜಿರ ನಿಕಲಿಗೆ ಅವು ತಿನ್ರೆಗ್ ಹಾಪುಜಿ. ನೆಕ್ಸ್ಟ್ ಬತ್ತದ ಐತ ಮೇನ್ ಮಾಸ ಇಂಚ ಗೆತ್ತದು ಐಟ್ ಒಂಜಿ ಎಕ್ಸ್ಟ್ರಾ ಲೇಯರ್ ಲಕ್ಕ ಇಪ್ಪುಂಡು ಅವೇನು ತುಲೆ ಏನು ಝೂಮ್ ಮಲ್ತು ತೋಜದೆ ನಿಕಲಿ ಕ್ಲಿಯರ್ ಅದು ಗೊತ್ತಾವಡ್ ಬಂದು ನೀಟ್ ಅದು ಕ್ಲೀನ್ ಮಲ್ಪುಡು ಬೊಕ್ಕ ಐತ ಉಲೈಡ್ ಇಂಚ ಎಗ್ಸ್ ಮತ್ತು ಇಪ್ಪುಂಡು ಅವೆಲ್ಲ ಕ್ಲೀನ್ ಮಲ್ತ್ ಗೆಪ್ಪುಡು ತುಲೆ ಒಂದು ಓಡುಡು ಒರಿದಿನ ಉಂದಿತ್ತೆ ಕಂಪ್ಲೀಟ್ ಕ್ಲೀನ್ ಆತುಜಿ. ಫಸ್ಟ್ದ ಒಂಜಿ ಸೆಟ್ಟನ್ನ ಮೇಲ್ಮೇಲೆಗ್ ಕ್ಲೀನ್ ಮಲ್ತದು ಬೋಗುನಿಗೆ ಪಾಡ್ದಿ ಒಂದಿಲ್ಲ. ನೆಕ್ಸ್ಟ್ ಐತ ಉಲೈದವನ್ನ ಕ್ಲೀನ್ ಅದು ಪೂರ ದಾಲ ಎಪ್ಪೆರೆ ಬಲ್ಲ ಅವಿನ ಬೊಕ್ಕ ಗೆಪ್ಪೆರೆಗೊಂಡು ಕೊಡಲ್ಲ ಮಲ್ಲ ಜೆಂಜಿ ಅಂಡ ನಿಕುಲು ನೆಟ್ ವೀಡಿಯೋಡ್ ತೋಜ ಇಲಕ ಕ್ಲೀನ್ ಮಲ್ತಾಯಿ ಬೊಕ್ಕ ಮಧ್ಯಗ್ ಕಟ್ ಮಲ್ಪೊಲಿ. ಕಿಂಜ ಜೆಂಜಿಲ ಯಾನ್ ನೆಕ್ಸ್ಟ್ ವೀಡಿಯೋಡ್ ತೋಜಪದ ಅವೇನು ಕಟ್ ಮಲ್ಪೊಡಂದು ಇಜ್ಜಿ ಇಡೀ ಇತ್ತನಲ್ಲ ಮಲ್ಲೆಜ್ಜಿ ಇಂಚ ಕಟ್ ಮಲ್ಪೊಡಂದಲ್ಲ ನೆಸೆಸಿಟಿ ಇಜ್ಜಿ. ಬಟ್ ಫಸ್ಟ್ ಟೈಮ್ ಮತ್ತು ಮಲ್ಪುನಗಲಾಂಡ ಎರ್ನಂಡ ಹೆಲ್ಪ್ ತೆತ್ತೊಲ್ಲೆ ದೇಪಂಡ ಕೈ ಮಸ್ತ್ ಹುಷಾರಿಪ್ಪುಂಡು ನಿಕುಲು ಗ್ಲೌಸ್ ಪಾಡೊಂಡಲ್ಲ ಮಲ್ಲೆಜ್ಜಿ. ಸೊ ಒಂದೊಂತೆ ನೆಟ್ ಮುಳ್ಳುದ ಲಕ್ಕ ಇಪ್ಪೆರಿಪ್ಪುದು ಕೈಗೆ ತಿಕ್ಕುನ್ ಜಾಸ್ತಿ ಅಂಚೆರೆಪೋದು ತೂನ್ಲೆ ಇಸೆ ಒಂದು ಪೂರಲ ಮಲ್ತಾತ್ನ ಒಂಜಿ ಅವೇನ ಯಾನೆಕ್ಕಡ ಪಂಡೆತ ನೀಟ್ ಅದು ಕ್ಲೀನ್ ಮಲ್ಪೊಡು ಬಂದು ಅವು ಎಂಚ ಮಲ್ಪುನಂದು ತೋಜವೆ ಬೊಕ್ಕ ಐತ ಕೂಲಿದ ಪೂರ ಒಂದೇನು ಪುತ್ತ ಮಸ್ತ್ ಗುದ್ದುದು ಕೆಪ್ಪೆರೆಗೆ ಆಪುಜಿ ದೇಪಂಡ ಉಲೈದ ಮಾಸ ಪಿದೈ ಬರ್ಪುಡು ಅಂಚೆರಿಪೋದು ತಿನ್ನಂಗ ಜಾಗ್ರತೆ ಇಟ್ಟು ತಿನ್ನೋಡು ಒಂದೇನ ಫೇವ್ರೆಟ್ ಜಿಂಜಿಂಗ್ ಮಸ್ತ್ ಇಷ್ಟ. ಸೊ ಒಂದೇನು ತುಲೆ ಏನು ಎಕ್ಕಡ ಪಂಡೆತ ಒಂತೆ ಕ್ಲೀನಿಂಗ್ ಜಾಸ್ತಿ ಇಪ್ಪೊಡು ಇಜ್ಜಿರ ಒಂತೆ ಸ್ಮೆಲ್ ಬರ್ಪುಂಡು ಒಂದು ಸ್ಮೆಲ್ ಇಜ್ಜಿಲ್ಲ ಬಟ್ ಅವು ಸ್ಮೆಲ್ ಡೇ ತಿನ್ರೆಗ್ ಎಂಕಲೆ ಮಜಾ ಬರ್ಪಿನಿ. ಸೊ ಐತೆ ತುಲೆ ಒಂದು ಯಾನ್ ಎಕ್ಕಡ ಪಣ್ಲಕ್ಕ ಐತೆ ಉಲೈದ ಪೂರ ನೀಟಾದ ಕ್ಲೀನ್ ಮಲ್ತುಂಡು. ನೆಕ್ಸ್ಟ್ ಐಕ್ ಇಂಗ್ರೀಡಿಯೆಂಟ್ಸ್ ಆದ ಪೋಡು ತೂಕ ಒಂದು ಅರ್ಧ ಗಡಿ ತಾರೆ ಫುಲ್ ಪಿರೆದಿ ಒಂದು ಎಂಕಲು 10 ಜಿಂಜಿ ಮುಟ್ಟ ಇತ್ತಂಡು. ಸೊ ಯಾವುದು ಜಾಸ್ತಿ ಜಿಂಜಿ ಇತ್ತನ ಜಾಸ್ತಿಗೆ ತೊಲ್ಲೆ ನೆಕ್ ಖಾರ ಒಂತೆ ಮೀನಿಡ್ದ ಜಾಸ್ತಿ ಬೋಡು. ಸೊ 22 ಮುಟ್ಟ ಮುಂಚಿದೆ ತೊಂದ ಬೊಕ್ಕ ನೆಕ್ ತುಲೆ ಒಂತೆ ಜೀರಿಗೆ ಎಂಕಲ್ ಪಜ್ಜಿ ಮಂಜೊಲ್ಗೆ ತೊಂದ ಮುಲ್ಪ ಓಮ ಒಂಜಿ ಅರ್ಧ ಲಿಂಬೆ ಪರ್ನದಾತ ಮಲ್ಲ ಪುಳಿ ಕೊತ್ತಂಬರಿ ಸಾಸ್ಮೆ ಮೆಂತೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಕಿಂಜಿ ಮುಂಚಿಗೆ ತೊಂದ ಒಂಜಿ 20-25 ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ ಅವು ಬೊಕ್ಕ ಸಪ್ರೇಟ್ ಆದ ಪಾಡೋಡು ಫಸ್ಟ್ಗೆ ಒಂದು ಫ್ರೈ ಮಲ್ತದು ಮಿಕ್ಸಿ ಪಾಡ್ನಾಗ ಒಂತೆ ನೀರುಳ್ಳಿ ಆವೊಂಡು ಫಸ್ಟ್ಗೆ ಎಂಕಲು ಚಿಲ್ಲಿನ ಫ್ರೈ ಮಲ್ತೊಂದು ಬೊಕ್ಕ ಒರಿದಿನ ಐಟಮ್ಸ್ ಪೂರ ಪಾಡ್ದು ಫ್ರೈ ಮಲ್ತೊಂದ. ಒಂದು ಟಿಪ್ಸ್ ಪಂಡ ನಿಕುಲು ಇನ್ನಡಲ ಎಮರ್ಜೆನ್ಸಿ ಬತ್ತನ ಮಲ್ಪೆರೆಗಾಜಿರ ಫ್ರಿಡ್ಜ್ ದೀವೊಲಿ ಅಂಡ ಉಪ್ಪು ಲಿಂಬೆ ಪುಳಿ ಜಿರ ಪುಳಿ ಪಾಡ್ದು ಕಲತ್ತದು ಮಂಜೊಲು ಇದು ಕಲತ್ತದು ಫ್ರಿಡ್ಜ್ ದೀವೋಡು. ಸೊ ಈನ ಮತ್ತು ಐಟಮ್ ಎಂಕಲು ಒಂದು ಮಲ್ತೊಂದತ ಫ್ರೈ ಮಲ್ತೊಂದತ ಅವು ಚಪ್ಪೆ ಆಯಿ ಬೊಕ್ಕ ಮಿಕ್ಸಿಗೆ ಪಾಡ್ದು ಗ್ರೈಂಡ್ ಮಲ್ಪಲೆ ಇಂಚ ಬೊಕ್ಕ ಒರಿದಿನ ನೀರನ್ನ ಮಿಕ್ಸಿಗೆ ಪಾಡ್ದು ತುರತ್ತದು ಪಾಡ್ಲೆ ಒಂದು ಎಂಕಲ್ ಡೈರೆಕ್ಟ್ ಬಿಸಲೆಗೆ ಪಾಡೋದಿಲ್ಲ
ತುಲೆ ಡೈರೆಕ್ಟ್ ಬಿಸಿಲಿಗೆ ಪಾಡ್ದು ಒಂದು ದಿನ ಮಸಾಲ ಪಾಡ್ದು ಮಿಕ್ಸ್ ಮಲ್ತದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತದು ಒಂದೇ ನಿಂಕಲು ದಿಕ್ಕಿಲ್ಡು ಮಲ್ತದುಲ್ಲ ನಿಗಲು ಗ್ಯಾಸ್ ಇಡ್ಲ ಮಲ್ಪೊಲಿ ಸೊ ರಡ್ಡ್ ಸೈಡ್ ಇಡ್ಲ ನಿಗಲು ಒಂಜಿ ಎಡಮ್ ಮಾಡದು 10 ನಿಮಿಷ ಬೇಯೋಡಾಪುಡು ಅವು ಒಂಜಿ ನಿಗಲೆ ಗೊತ್ತಾಪುಡು ಬೇಯಿ ಬೊಕ್ಕ ಎಂಕ್ಲು ಒಂದೇ ದಿಕ್ಕಿಲ್ಡು ಮಲ್ದ ತುಲೆ ದಿಕ್ಕಿಲ್ಡು ಬೊಕ್ಕ ಬಿಸಲೆದ ಇಟ್ಟು ಮಲ್ತನ ಐತೆ ಟೇಸ್ಟ್ ಬೇಯ್ತು ನಿಗಲಿಗೆ ಇಜ್ಜಿಡ ನಾರ್ಮಲ್ ಅದು ಮಲ್ತಂಡ ಮಲ್ ಎಡ್ಡೆ ಆಪುಡು ಅಂಡ ನಮ್ಮ ದಿಕ್ಕಿಲ್ಡಿ ತಿನ್ನದು ಟೇಸ್ಟ್ ಬರ್ಪುಜಿ ತೂಲೆ ಒಂದಿನ ಡೆಫಿನೆಟ್ ಆದ ಟ್ರೈ ಕೊರ್ಲೆ ಎಂಚ ಆತನ ಪಂದ್ ಇಂಕ್ ಕಮೆಂಟ್ ಸೆಕ್ಷನ್ಡ್ ತೆರಿಪಾಲೆ ಇಂಕ್ ಮಸ್ತ್ ಇಷ್ಟ ಆತನೊಂದು ಜಿಂಜಿ ಒಂಜಿ ಟಿಪ್ಸ್ ಪಂಡ ನಿಗಲು ದಿಯರಿಗೆ ಮಾತ್ರ ಪೋವಡೆ ಅವ ಐತ ಟೇಸ್ಟ್ ಪೋಪುಂಡು ಸೊ ಅವೇ ದಿನ ಮಲ್ತದು ಒಂಜಿ 2 hours ಬುಡ್ದು ತಿಂಡ ಮಸಾಲ ಎಡ್ಡೆ ಒಯ್ತೊಂದಿಪ್ಪುಣ ಆಯ್ತಾ ಊರ್ದಗಲಿಗೆ ಗೊತ್ತುಂಡು ಒಂದು ಉರ್ಪೆಲ್ನ ಉಪ್ಪುಗು ಜಂಜಿ ಕೈಪು ಬೊಕ್ಕ ಒಂಜಿ ತೆಕ್ಕರ್ಮೆ ಸೈಡ್ ಪಾಡೊಂದು ತಿಂಡ ಇತ್ತ ಮಜಾನೇ ಬೇತೆ ಇಪ್ಪುಡು ತುಲೆ ಮಸ್ತ್ ಲಾಯ್ಕ್ ಮಾಸ ಇತ್ತಂಡೆಂದೆಟ್ ಬೊಕ್ಕ ಮಸ್ತ್ ಎಡ್ಡೆ ಆದಿತ್ತು ಪ್ಲೀಸ್ ಟ್ರೈ ಕೊರ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್.